ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಆ್ಯಕ್ಚುಲಿ ನಿಕ್ಲಿಗೆ ತೊಟ್ಟಲ್ ಬರೋದು ಅಂದ ಜಾವು ಯಾನು ಓಲುಲ್ಲೆ ಬಂದು ಸುದ್ದಿ ದಾಂತೆ ಬತ್ತ ಯಾನಿಡಗಿನಿ ಒಂದು ಸಡನ್ ಪ್ಲ್ಯಾನ್ ಆಂಡ್ ಆ್ಯಕ್ಚುಲಿ ಸ್ಯಾಟರ್ಡೇ ಅಂಚ ಸಾನ್ವಿ ಬಾಬನ ಪಪ್ಪ ಬಂಡೇರು ಇಂಕ ಬಾಲೆನ್ ಎನ್ನೊಂದುಂಡು ಒಂಜಿ ತೂಕ ಬಂದು ಹಂಚ ತುಲೆ ಇತ್ತೆ ಬಡದಿನೆಂದು ಜೀವಿತ ಬಾಲೆನ್ ಮಾತ್ರ ಎನ್ನನು ಬಡದು ಬತ್ತಿಲ್ಲ ನಡ್ಕೊಂಡು ವ್ಯಾಪಾರ ಪಿರ್ಕೆಲ್ಲರ ಬಾಲೆನ್ ಬುಡ್ದು ಪೋಲೇರು ಯಾನ್ ತೂಪಿ ಬಾಲೆನ್ ಮನ್ಪೇರು ಅಂಚ ಸಡನ್ ಬತ್ತ ಇನಿ ಸ್ಯಾಟರ್ಡೆ ಸಂಡೇ ರಜೆ ಇತ್ತು 2 ದಿನ ಅದಕ್ಕೋಸ್ಕರ ಇನಿ ಬತ್ತದು ನಾನು ಎಲ್ಲ ಸಂಡೇ ಮಿನಿ ಬಯ್ಯ ಪೋಡು ಯಾನು ಬರ್ಪಿನ ವೀಡಿಯೋ ಅಲ್ಪಡ್ದು ಮನ್ಪೊಡು ಎನ್ನಿನಿ ಆಂಡ ಏಪಲ್ ಅದೇನಿದೆ ತೋಜ ಅವನು ಮಸ್ತ್ ಬೋರಿಂಗ್ ಆಪುಂಡು ಅದಕ್ಕೋಸ್ಕರ ಒಂಚೂರು ಡಿಫ್ರೆಂಟ್ ಆವಡ್ ಬಂದು ನಿಕ್ಲಿ ಸಡನ್ ಮುಳ್ತಿರ್ದೆ ಅನ್ ಪಾತಿರಂಗಿರ್ಲೆ ಅಂಚ ಗೈಸ್ ಇನಿ ತೂಕಾದಾದ ಒಂಜಿ ವ್ಲಾಗ್ ಎಂಚ ಪೋಪುಂಡು ಗೊತ್ತುಜಿ ನಿಕ್ಲೆಗೆ ಏನು ಏಪಲ್ ಅಂಚನೆ ಪ್ರೀ ಪ್ಲಾನ್ ಆದಾಲ ಮಲ್ಪುಜಿ ಎನ್ನ ದಿನ ಎಂಚ ಪೋಪುಂಡು ಅವೇನೇ ನಿಕ್ಲೆಗೆ ತೋಜ ಅವನು ಪೋಪಿನಿ ಅಂಚ ಗೈಸ್ ತೂಕ ನೆಕ್ಸ್ಟ್ ಸಣ್ಣ ಒಬ್ಬತ್ತು ಜೆತ್ತೇರು ಅವೇ ಕಾಂಡದವರದ ಮೀಪಾದದ್ದು ಜೆತ್ತೇರು ಅಂಚ ತೂಕ ನಾನು ದಾದ ಒಂಜಿ ವ್ಲಾಗ್ ಆಪುಂಡು ಪನ್ ತೂಕ ಗೈಸ್ ಒಂಜಿ ನಿಕ್ಲಿ ಗಿಡ ತೋಜ ಆಯ್ತುಲೆ ಆ ಗಿಡ ತಪ್ಪುದರೆ ಸಾಂಬ್ರಳ್ಳಿ ತಪ್ಪು ಮನ್ಪಿರ್ತಲೆ ಆಯ್ತಾ ತಪ್ಪು ನಂಜಿ ತೆತ್ತದು ನಿಕುಲು ಲಾಯಕ್ ಮಂತದ್ದು ದೆಕ್ಕದು ಆಯ್ತಾ ರಸನ್ ಪೂಂಟದು ಒಂದು ಹೆಂಚು ನೆನಪಿರು ಚಿನ್ನದ ಮರದುಂಡತೆ ಅವೇನು ಅರ್ಧ ಪಾಡ್ದು ಒಂಜಿ ಶೋಕ್ ಮಂತದ್ದು ಗುದ್ದುದು ಪನ್ಪಿರ್ತಲೆ ಗುದ್ದುದು ಬಂಡ ಅವೇನು ಮಾತ್ರ ನೆಕ್ಕೆ ಮಂತದ್ದು ಲಾಯಕ್ ಮಂತದ್ದು ಡ್ರಾಪ್ಸ್ ತೊಲೆ ಪಾಡ್ಲೆ ಆಯ್ತಾ ರಸನ್ ಕೊರ್ಲೆ ನಿಕುಲು ಅವನೇನು ಏತ್ ದಿನಕ್ಕೆ ಕೊರಡು ಬಂದು ನಿಕುಲು ಕೇಂದಾರ್ ಮಸ್ತ್ ಜನ ಕೇಂದಾರ್ ಏತ್ ಸತಿ ಕೊರಡು ಏತ್ ಸತಿ ಕೊರ್ಪಾರು ತಿಂಗಳು ಬಂದು ಇತ್ತೆ ಬಾಲೆಗೆ 3 ತಿಂಗಳು ಅವೊಂದು ಬತ್ತನತೆ ಅದಕ್ಕೋಸ್ಕರ ಯಾನಿತ್ತೆ 2 ದಿನ ಕೊರ್ಪೆ ಬೊಕ್ಕ ಸಂಡೆ ಕೊರ್ಪುಜಿ ಬೊಕ್ಕ ಪನ್ಪೇರು ಜೋಕುಲು ಪುಟ್ಟು ದಿನ ತಾನಿ ಮರ್ದು ಬರೋ ಕೊರ್ರೆ ಬಲ್ಲಿ ಬಂದು ಮನ್ಪೇರು ಅಂಚ ಮೋಲ್ ಬಾಲೆ ಪುಟ್ಟು ದಿನ ಸಂಡೆ ಅಂಚ ಅದೇನು ಕೊರ್ಪುಜಿ ನಿಕಲ ಬಾಲೆ ಆ ದಿನ ಪುಟ್ಟದಂತಲೆ ಆ ದಿನ ಕೊರೊಚ್ಚಿ ಮಾಡ್ದು ಅಂಚ ಹೌದಾ ಕೊರೊಚ್ಚಿ ಬಂದು ಗೊತ್ತುಜ್ಜಿ ರೀಸನ್ ಗೊತ್ತುಜ್ಜಿ ಅಂಚ ಸೊ ಅವು ಸಾಂಬ್ರಳ್ಳಿದ ಯೂಸ್ ಐಟ್ ನಿಕುಲು ಚಿನ್ನದ ಮಾತ್ರ ಪಾರ್ದು ಕೊರ್ಲೆ ಅಂಚೆನೆ ಬೊಕ್ಕ ಮಿರಪೇರು ಉಂಡುತ್ತಲೆ ಐಟ್ಲ ಕೊರ್ಲೆ ಮಲ್ಲೆಜ್ಜಿ ಎಡ್ಡೆ ಹಾಪುಂಡು ಸೊ ನಾನೈತೆ ನೆಕ್ಸ್ಟ್ ಒಂಜಿ ಮೂಲೊಂಜಿ ಗಿಡ ಉಂಡುತ್ತಲೆ ಗೈಸ್ ಒಂದು ನಿಕಲೆ ಮಾತ್ರೆಗಳ ಗೊತ್ತಿಪ್ಪು ನಮ್ಮ ಬಚ್ಚರಿದ ಗಿಡ ತೂ ಒಂದು ಪರ್ನಿಕುಲು ಮಸ್ತ್ ಶೋಕ್ ಆತುಂಡು ಶೋಕ್ ಆದ ಮಿತ್ತು ಮುಟ್ಟ ಹೋತುಂಡು ಮಾಮೂನ ಫುಲ್ ಎಂಜಿನ ಪೇರು ಈ ಗೊಬ್ಬರ ಬಾರ್ದು ಗೊಬ್ಬರ ಓಕೆ ಗಿಬ್ಬರ ಬಣ್ಣದ ಅದೊಂದು ಕೇನು ಹಚ್ಚಿ ಅವು ಒಂಜಿ ಬತ್ತಿನ ರೈಮಿಂಗ್ ವರ್ಡ್ ಅಂಚ ಅವನ ಪುರ ಪಾಡ್ದು ಶೋಕ್ ಮಲ್ತದೇರು ಮಾತ್ರ ಅಂಚ ಹುಂದೆ ಥರ ಸಣ್ಣ ನಿಕುಲು ಶೋಕ್ ಮಂತ ಬಚ್ಚಿರ ದೆಕ್ಕದು ಪೂಂಟದು ಜೋಕ್ಲೆಗೆ ಕೊರ್ಲೆ ಹುಂದೆಲ್ಲ ಒಂಜಿ 2 ದಿನ ಕೊರಕೊಂಡಲ್ಲ ಬೆಸ್ಟ್ ಮಲ್ಲ ಇಜ್ಜಿ ದಾಲಾಪುಜಿ ಕೊರಂಡಲ್ಲ ಆಡ ಸಾಂಬ್ರಳ್ಳಿದ ನೀನೇ ಒಂದೇನು ಕೊರೊಚ್ಚಿ ಅಂಚ ಒಂದೊಂದು ದಿನ ಚೇಂಜ್ ಮಂತೊಂದುಪ್ಲೆ ಅಂಚ ಒಂದು ಆಯ್ತು ಒಂದು ಯೂಸು ಹಂಚನೆ ಕೊಡೊಂಜಿದಾದ ಪಂಡ ನೀರುಳ್ಳಿದ ರಸ ನಮ್ಮ ಗೆಂಡ ಪಾಡ್ದು ಅವೇನು ಚೂರು ಒಂದು 5 ಮಿನಿಟ್ಸ್ ನೀರುಳ್ಳಿದ ರಸ ನೀರುಳ್ಳಿ ಒಂದು ಗೆಂಡಕ್ಕೆ ಪಾಡ್ಲೆ ಗೆಂಡ ಪಾಡ್ದು ಅವೇನೊಂಚೂರು 5 ನಿಮಿಷ ಒಂಚೂರು ಇಟ್ಟು ಬೇಯ್ತದಾಯ್ತು ಚೂಲಿದದ್ದು ಒಂಜಿ ಕಾಟನ್ ಕೊಂಟು ಪುಣತೆ ಆ ಕಾಟನ್ ಕೊಂಟುಗು ಅದುಲ ಇದೆ ನಿಕುಲು ಬೆಚ್ಚನೆ ಪೂಂಟೊಡ್ಡು ಕೈಟ್ ಪೂಂಟದ್ದು ಆಯ್ತು ರಸ ಅಂದೆತ್ತದು ಬಾಲೆ ಕೊರ್ಲೆ ಒಂದು 2 ದಿನ ಕೊರ್ಲೆ ಆಯ್ತು ದಾದ ಪೂರ ಕಫ ಇತ್ತುಂಡಲ್ಲ ಪಿದೆ ಬರ್ಪುಂಡು ಈಗ ಬಾಯಿಡು ಕನ್ಪತ್ತಲೆ ಜೋಕುಲು ಈ ಕೊಚೆಪ್ ಟೈಪ್ ಬರ್ಪುಂಡು ಆ ಕೊಚೆಪ್ ಟೈಪ್ ಬಂದಾಗ ಮಸ್ತ್ ಕಫಲ ಬರ್ಪುಂಡು ಆಕಲೆ ಪಿದೆ ಮಸ್ತ್ ಪಿದೆ ಪಾಡುಂಡು ಅವು ನೀರುಳ್ಳಿದ ರಸ ಮಸ್ತ್ ಪವರ್ಫುಲ್ ಅವು ಆ್ಯಕ್ಚುಲಿ ಬಾಲೆಗ್ಲ ತೆಮ್ಮ ಶೀತ ಪೂರ ಇತ್ತಂಡು ಕಫಲ ಇತ್ತಂಡು ಗುರುಗುರು ಬಂತಂಡು ಬಟ್ ಅವೇನು ಯೂಸ್ ಮಂತಿ ಬಕ್ಕೊಂಡ ತೆಂಕುಲು ಅಲ್ಲಿ ಪ್ರತಿ ಸತಿ ಬಾಯಿಡು ಕನ್ನಾಗಲ್ಲ ಆ ಕಫ ಬರ್ಪುಂಡು ಕಫನೇ ತೋಜುಂಡು ನಮ್ಮ ಕಂಟೆಂಟ್ ಅಂಚ ಸೊ ಐಟ್ಲ ಒಂಜಿ ಮಸ್ತ್ ಯೂಸ್ ಉಂಡು ಸೊ ಅವೆಲ್ಲ ಫಾಲೋ ಮಲ್ಪಲೆ ಅಂಚನೆ ಮಸ್ತ್ ಜನಕ್ಕೆ ಏನೋ ಅಂತಾರೆ ಲಾಸ್ಟ್ ಟೈಮ್ದ ವೀಡಿಯೋ ತೋದು ಬಾಲೆ ಇರ್ನ 8 kg ಇಲ್ಲಲು ಪುಟ್ಟನಾಗ 2 ಐನೂದಿತ್ತಲು ತೇತುಲ್ಲಲು ಮಂದೆ ಅಂಚನೆ ಎಂಕ ಆ ವೀಡಿಯೋ ಪಂಡ್ರೆ ಮದತ್ಕೊಂಡು ಆಲಿತ 500-600 ಉಲ್ಲಲು ಅಂಚ ಮಿರಪೇರು ಗಡಿ ಕೊರೊಂದಿಲ್ಲತೆ ಅಂಚ ಅದು ಮಕ್ಕ ಮಸ್ತ್ ಜನಕ್ಕೆ ಏನೋದಿಲ್ಲ ವರ್ಕ್ ಫ್ರಮ್ ಹೋಮ್ ಅದಿರು ಬಾಲೆಗೆ ಫೀಡ್ ಮಂತ್ಪೋರ ಇಜ್ಜ ಪಂದು ಸತಿ ಫೀಡ್ ಮಂತ್ಪೋರ ಆ್ಯಕ್ಚುಲಿ ಗಾಯ್ಸ್ ವರ್ಕ್ ಫ್ರಮ್ ಹೋಮ್ ಪಂಡ ಎಂಚ ಕಾಂಡೆ ಯಾನು ವರ ಅಲ್ಲಿಗೆ ಫೀಡ್ ಮಂತ್ ಜಪಡ ಆಡ ಇತ್ತೆ 8:30 ಜಪಡ ಅವೆಲ್ಲೇನು ಆ ಪೇರ್ ಕೊಡ್ದು ನೆಕ್ಸ್ಟ್ ಅಲ್ಲಿ ಲಕ್ಕುನ್ ಪತಂಜಲಿಗೆ ಲಕ್ಕುಂಡ ಅದೇ ಕೊರಪೆ ಅಂಚೆನೆ ಬೊಕ್ಕ ಸೇಮ್ 2 ಗಂಟೆಗೆ ಕೊರಂದೆಪ್ಪೆ ಅವರ ಜಪ್ಪೋಲು ಗೊಬ್ಬೋಲು ಅಂಚಪುರ ಕೊರಂದೆಪ್ಪೆ ನಾನು ಏರ್ಲ ಹೆಣ್ಣೊಚ್ಚಿ ಇದು ಬಾಲೆಗೆ ಫೀಡ್ ಮಂತೊಂದು ಇಜ್ಜೇರು ಬಂದು ಅಂಚದಾಲೆ ಜನ 3-4 ಗಂಟೆಗೆ ಬೇಲೆಲ್ಲ ಮುಗಿಯುಂಡು ಅಂಚ ಆನಾಡ್ಬಿಟ್ಟು ಒಂಚೂರು ಜಪ್ಪೋಲು 2 ಸತಿ ಜತ್ತದ ಲಕ್ಕದ ಆದಿಪ್ಪುಂಡು ಬೊಕ್ಕ ಇಲ್ಲ ಮಸ್ಸನ ಉಪ್ಪು ನೇರ್ದವರ ಅಲ್ಲೇನು ಗೊಬ್ಬ ಒಂದು ಪೂರ ಉಪ್ಪೇರು ಅಂಚ ಗೈಸ್ ರಾಜರು ಹೋಮ್ ಮೇಡ್ ಎಣ್ಣೆ ತುಲೆ ನಮ್ಮ ನಿಕುಲು ಒಂದೇ ಚಾನಲ್ ನಾವು ಮಲ್ದಿನಿ ಎಣ್ಣೆದ ವಿಡಿಯೋ ಲಿಂಕ್ ಬರೋದುಂಡು ಸೊ ಒಂದು ಎಣ್ಣೆ ನಮ್ಮ ಹೋಮ್ ಮೇಡ್ ಇಲ್ಲಡೆ ಮಲ್ದಿನ ಎಣ್ಣೆ
ಇಂಚೆ ತುಲೆ ಅರ್ನ ಕುಜ ತುಲೆ ಶೋಕು ಕಾಡ್ದಲಕ ಹೋಯ್ತನತೆ ಕಾಡ್ದಲಕ ಕಾಡಿನಲ್ಲಿ ಸೊಪ್ಪು ತುಲೆ ಗಾಯ್ಸ್ ಕುಜಲ್ ಪುರ ಬೊಲ್ದ ಆಚಾರ್ನ ಆಕ್ಚುಲಿ ಒಂದು ಎಣ್ಣೆ ಮಸ್ತ್ ಎಡ್ಡೆ ಹಾಪುಂಡು ಕುಜಲ್ ಬೊಲ್ದ ವಿಷಯ ಗಡ್ಡ ಬೊಲ್ದ ವಿಷಯ ಎಣ್ಣೆನ ಮಿಸ್ಟೇಕ್ ಅವು ಎಂಚಿನ ನಾವೆಲ್ಲ ಪಾರ್ದು ಅದನ್ನ ಬೊಲ್ದಾತೀನಿ ಪಂಡ ಈ ತೀರ್ಥದ ತೊಂದಾಗ ಅದಾದನ ಹೀರ್ ತುಲೆ ಕುದ್ದದಕ್ಕಲ್ಲ ಒಂಜಿ ಮೇನತ್ ತುಲೆ ಹೆಂಗೆ ನಾವು ಪಂಡ ದಾದನ ಈ ತೀರ್ಥಕ್ಕೆ ತೊಂದಾಗ ನಾನು ಒಂಚೂರು ಬೊಲ್ದಾತೀನಿ ನಾವು ಮದ್ಮದಪ್ಪಾಗ ಒಂಚೂರು ಮಿಸ್ಟೇಕ್ ಮಾಡ್ತೆ ನಾನು ಇಂಚ ಪಂಡ ಇಂಚ ಪರ್ನ ಚೂರು ಬೂಡ್ನತೆ ಅವು ಒಂಚೂರು ಕಪ್ಪಾಡಿ ಅವು ಚೂರು ಚೂರು ಬಂದ ಇಡೀ ಗಡ್ಡ ಇಡೀ ಆಯ್ಕೆ ಬಂದಿನಿ ಅಂಚ ಮನ್ ಕುಜಾರ್ ಬೊಲ್ದ ಹಾಕುಜಿ ಗಡ್ಡ ಬೊಲ್ದ ಬಾಕಿದಾಗ ಉಲ್ಟ ಮಾರೆ ಎಲ್ಲ ಗಡ್ಡ ಬೊಲ್ದ ಹಾಕುಜಿ ಎಸ್ పోయి చేపర్క గైస్ పండకి విషయ బండ నుత పాండవ తరబేన ఆపిది ఐకోస్కర రప్ప పాడు తరబేనಗೋಸ್ಕರ ಪಾಡು తిర్తు కాలేజ్ మారే ప్యాంట్ లెజ్ దాలేజ్ కాలి మిత్తు మాత్రం రైన్ కోట్ ఓకే మిత్తు మాత్రం రైన్ కోట్ ವರ್ಷ ಬತ್ತಿಲ್ಲ ಕಾಂಡ ಅಂತ ವರ್ಷ ವೈದು ನಿಜನಲ್ಲ ಅಂತ ನೀರೇ ಸಾಕಂಡ పోయిన బైక్ ఇడు సాకండి నల్ల నడతాం పోయిలా కానున్నది అదే కర్పుజా ఐక్లో మన సిజ్జా అని ಬರ್ರೆ అదే అంది పోలే ಪೂರ ಪಾಡು ರೆಡಿ ಮಂತಿಲ್ಲವೇ ಗೈಸ್ ಮಧ್ಯಾಹ್ನ ಅಂಡ್ ಕಾಂಡದಂಜಿ ರಿವ್ಯೂ ಆಂಡ್ ನಮ್ಮ ನುಚ್ಚಿದ ಬಕ್ಕ ಚಾತ ಒಂದೇ ನಮ್ಮ ಮೂಜನೇ ಸತಿ ಡೈಲಾಗ್ ಅಂತ ತುಜ್ಜಿ ಅಂಚನೆ ಆಯ್ತು ಮಧ್ಯಾಹ್ನ ಒಂಜಿ ಬಿರಿಯಾನಿ ಕಂಡ್ರೆ ಬಂದಿತ್ತೆ ಮೂಜಿ ಕಡೆತ್ತ ಮೂಜಿ ಕಡೆತ್ತ ಅಂಚ ಒಂದು ಕಾರ್ನಾಡ್ದ ಒಂದು ಕಾನ್ಸರ್ಟ ಹಾಸ್ಪಿಟಲ್ದ ಪಂಡ ಕಾನ್ಸರ್ಟ ಹಾಸ್ಪಿಟಲ್ ಬರಿತಾ ಎಂಕು ಲೇಪಲ ಹೋಗ್ತಾಡೆ ಈಗ ಟೆಸ್ಟ್ಗೆ ಹೋದು ಬನ್ನಾಗ ಹೋಟೆಲ್ಗೆ ಹೋಗಂದು ಬರಂದಿಜ್ಜಿ ಅಂಚ ಒಂಜಿ ಹೋಟೆಲ್ದ ನೆಕ್ಸ್ಟ್ ಮುಂದು ಶೇರ್ ಇಟ್ಟದ ಕಿನಿಗೊಳ್ಳಿಡೆ ಮೂಜಿ ಕಡೆತ್ತ ಕಂತದಿತ್ತೇರ್ತು ಕಾಲ್ತ ಒಂಜಿ ಮೂಜಿ ಕಡೆತ್ತ ರಿವ್ಯೂ ಎಂಚ ಗೈಸ್ ನಮ್ಮ ಸರ್ ಮನ್ಪರೆ ರಾಜ್ಯರು ಬೆಸ್ಟ್ ಲೇರು ಸರ್ ಮಮ್ನೆಟ್ ಅಂದಾರೆ ಅವರಿಗೆ ಒಂದು ಬೇಜಾರ್ದಾಗೆ ಸೊ ಒಂದು ಕಾರ್ನಾಡ್ದ ಬನ್ನಿ ಕಾರ್ನಾಡ್ದ ತುಲೆ ಗೈಸ್ ಒಂಜಿ ಬಿರಿಯಾನಿ ಮಾತೆಟ್ಲ ರೆಡ್ ಪೀಸ್ ಒಂದು ಕಾರ್ನಾಡ್ದ ಗೈಸ್ ತುಲೆ ಫುಲ್ ವೈಟ್ ಆದ ಕಲರ್ ಇಜ್ಜಿ ಅದೇ ಕಲರ್ ಇಜ್ಜಿ ಅಂದ್ ಒಂದು ಕಾನ್ಸೆಪ್ಟ್ ಅದಕ್ಕೆ ಗಾಯ್ಸ್ ಒಂದು ಕಾನ್ಸೆಪ್ಟ್ ಅದ ಸೇಮ್ ಒಂಜೇನಾ ರೆಡ್ ಪೀಸ್ ಅಂಚ ತುಲೆ ಪಾಡೊಂದುಲ್ಲೇರು ಕ್ಯಾರೆಟ್ ಗೀರೆಟ್ ಮಾತು ಮಾಡಿದೆ ಸರಿ ಕಲರ್ಫುಲ್ ಆದ ನಂದಲ್ಲ ಕಲರ್ ಉಂಡು ಬೊಕ್ಕ ಈ ರೈಸ್ ಕೆಂಪು ದಿನ ಒಂದು ಶಾರೆಟ್ ಪಂಡ ನಮ್ಮ ಉಂದ ಫಾಸ್ಟ್ ಫುಡ್ ಫಾಸ್ಟ್ ಫುಡ್ ನೆಟ್ ಚಿಕನ್ ಪುರ ಎಂಚ ಮಲ್ದಿರುವ ಫಾಸ್ಟ್ ಫುಡ್ ಅಣ್ಣ ಮಾತ್ರ ಅಂಚಪ್ಪುನು ಸರಿ ಒಂಜಿ ಟೇಸ್ಟ್ ತೂಕನಮ್ಮ ಎಂಚ ಆತನ ಪಂದಕಲ್ನ ಗೈಸ್ ತುಲೆ ನೆಟ್ ಚಿಕನ್ ಪೀಸ್ಲು ಉಂಡು ಚಪ್ಪೆಂಡು ಇನ್ನೆ ಕೊಂಚ ಗ್ರೇವಿ ಪಾಡ್ತುಪೆ ಉಂಡು ಓಕೆ ಉಂಡು ಮಸ್ತ್ ಸ್ಪೈಸಿ ಇಜ್ಜಿ ಓಕೆ ಶೋಕ್ ಉಂಟು ತಿನ್ನೋಲಿ ಎಂತದಲ್ಲ ತಿನ್ನೋಲಿ ಸ್ಪೈಸಿ ಇಜ್ಜಿ ಆಕೆ ಶೈರೇಟ್ ದೇನು ಬರಿಕದಿಕ್ಕ ಒಂದು ಕಾನ್ಸರ್ಟ್ ಹಾಸ್ಪಿಟಲ್ ಬರಿತಾ ಆಯ್ತಾ ಪುದರ್ ಗೊತ್ತುಜ್ಜಿ ಈತ ಸತಿ ಮೋತ ಮಾತ್ರ ಆಯ್ತು ಪುದರ್ ಗೊತ್ತುಜ್ಜಿ ಅಂಚೆತುಕ ಮುಖಲ್ನ ಗ್ರೇವಿ ಇಜ್ಜಿ ಆಲ್ರೆಡಿ ಉಂಡು ಕಲರ್ಫುಲ್ ಆದ ಉಂಡು ತುಲೆ ಮುಂಚೆ ನೆಟ್ಟು ಚಿಕನ್ ಪೀಸ್ ಪೂರ ಉಂಡು ಪಾಡ್ದೇರು ಇನ್ನೊಂದು ಚೆಂಡು ದುಃಖ ಬಿರಿಯಾನಿ ತಿನ್ನಕಾಪುನ ಫ್ರೈಡ್ ರೈಸ್ ತಿನ್ನಕಾಪುನ ಒಂದು ಫ್ರೈಡ್ ರೈಸ್ ತಿನ್ನಕಾಪುನ ಇಂಕ ಬಿರಿಯಾನಿ ಎಂಕ್ಲ ಬಿರಿಯಾನಿ ಆಕ್ಚುಲಿ ಪೀಸ್ ಉಪ್ಪೋಡು
ಅಕಲು ಬಿರಿಯಾನಿ ದಾದನ ತುಂಡು ಒಂದು ಫ್ರೈಡ್ ರೈಸ್ ಲಕ್ಕನೆ ಉಂಡು ಚಿಕನ್ ಫ್ರೈಡ್ ರೈಸ್ ಲಕ್ಕ ಶೋಕುಂಡು ದಾದ ದಾಲೆಜ್ಜಿ ಶೋಕುಂಡು ಲಾಯ್ಕೊಂಡು ಫ್ರೈಡ್ ರೈಸ್ ಲಕ್ಕ ಉಂಡಂತೆ ಮಂచి ಆತೆ ಗಾಯಸ್ ಒಂದು ಕಾರ್ನಾಡ್ದ ಕನ್ನ ಎಂಚಂಡು ತುಕ ಕಾರ್ದ ಪೀಸ್ ಪಾಡ್ದೀರ್ ಕಾರ್ದ ಪೀಸ್ ಸೂಪರ್ ಉಂಡು ಮಾಚೋಕು ಕಾರ್ನಾಡ್ದಕ್ಕನ ಕಾರ್ನಾಡ್ದು ಒಲ್ತು ಕಂದಿ ನೀರು ಕಾರ್ನಾಡು ನಮ್ಮ ಅಡೆಬೋಗತ್ತುಡಿ ಕಾಲೇಜ್ ಜೂನಿಯರ್ ಕಾಲೇಜ್ ಬರೀತಾ ಕಲ್ನ ಬೆಸ್ಟ್ ಉಂಡು ಬಾರಿ ಶೋಕ ಆತನ ಬಿರಿಯಾನಿದೆಲ್ಲ ಕರೆ ಬಿರಿಯಾನಿದೆಲ್ಲ ಕರೆ ಉಂಟು ಒಂದು ಫಸ್ಟ್ ಇವಕ್ಕಂದು ಕಿನಿಗೊಳಿದ ನಮ್ಮ ಕಾನ್ಸೆಪ್ಟ್ ಹಾಸ್ಪಿಟಲ್ ಬರೀತಾ ಥರ್ಡ್ ಶೇರಿಟ್ ಪಂಡ ಒಂತೆ ದಾದಾಂಡ್ ಪಂಡ ಇಟ್ಟು ಚಪ್ಪೆ ಉಂಡು ಮಸ್ತ್ ಸ್ಪೈಸಿ ಇಜ್ಜಿ ಒಂಚೂರು ಬಿರಿಯಾನಿ ಒಂಚೂರು ಸ್ಪೈಸಿ ಖಾರ ದಾದಾಂಡಲ್ಲಿ ಉಪ್ಪೊಡತೆ ಸೊ ಆತ ಸ್ಪೈಸಿ ಇಜ್ಜಿ ಒಂದಿಟ್ಟು ಪೂರ ಗೊತ್ತಾಪು ನಂಗೆ ಖಾರ ಎಡೆ ಮುಂಚಿದ ಪೂರ ಅಂತ ಶೋಕುಂಡು ಲಾಯ್ಕೊಂಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಅದೇ ಎಡ್ಡೆಜ್ಜಿ ಬಂದೆ ರವಿನಿ ಅಂತಿನೊಂದಿಲ್ಲ ಫಸ್ಟ್ ಲಾಸ್ಟ್ ಎಡ್ಡೆಜ್ಜಿ ಬಂಡ ಆ್ಯಕ್ಚುಲಿ ಲಾಸ್ಟ್ ಪ್ರೈಸ್ ಕೊಡ್ತೀನಿ ಒಂದಿಲ್ಲ ದಾದಾಂಡ್ ಮೇರೆ ಚಮಚ ಹೊಡ್ತಿದ್ದೆ ಸ್ಟೈಲ್ ಈರತ ಬನ್ನಿ ಕೈಟಿದ್ದೀನಂದಿಲ್ಲ ಒಂಚೂರು ಚಪ್ಪ ಫ್ರೈಡ್ ರೈಸ್ ಆ್ಯಕ್ಚುಲಿ ಇದು ಬಿರಿಯಾನಿ ಫ್ರೈಡ್ ರೈಸ್ ಲಕ್ಕಾತನಂತೆ ತೂಕ ನೆಟ್ ಮಾತ್ರ ಪೀಸ್ ಪೀಸ್ ಮಾತ್ರ ಲಾಗ್ ಬೈದನ್ ಮಾರ ಪೀಸ್ ಅವು ಬಿರಿಯಾನಿ ಕೂಡ ಪೀಸ್ ನೆಟ್ ಗ್ರೇವಿ ಕೊಡ್ತಿದ್ದೀರಿ ಗ್ರೇವಿ ದಾಪಂಡ ಮಸಾಲ ಉಂಡತೆ ಖಾಲಿ ಇದು ಬಿರಿಯಾನಿ ಚಂಬರ್ ಕೊಡ್ತೇವೆ ಶೋಕ್ ಆತನ ಮಾತ್ರ 100% ಬಿರಿಯಾನಿ ಲಕ್ಕಂಜಿ ಫ್ರೈಡ್ ರೈಸ್ ಲಕ್ಕೊಂಡು ಎಂತಲೆ ಪೀಸ್ ಒಂತೆ ಪಾಡ್ಲಿ ಪೀಸ್ ಎಲ್ಲಿ ಪೀಸ್ ತೆಪ್ಪುಗ ಲೆಗ್ ಪೀಸ್ ಉಂಡು ತೂಕ ಒಂಜಿ ಬೋಲ್ತಾ ಕಾರ್ನಾಡದ ಅದೇ ಶೋಗಣದೆ ಪಂಡ నేను ఎడ్డొచ్చి పండు రాబడి అందులో ಚೂರು ಚಪ್ಪೆ ಅವು 100% ಬಿರಿಯಾನಿ ಬಕ ಎಂಕ್ ಖಾರ ಅಂತ ಅಂದ ಒಂತೆ ಖಾರ ಎಂಕ್ ಒಂಚೂರು ಜಾಸ್ತಿ ಅವು ಬಂದು ಬಜ್ಜಿ ಚಪ್ಪೆ ಒಂದು ಎಂಚೊಂದು ಬಂದ ಬಿರಿಯಾನಿ ಎಂಚಪ್ಪ ಅಂಚನೆ ಉಂಟು ಬಿರಿಯಾನಿ ದರಕನೆ ಉಂಟು ಶೋಕನ್ ಮಾತ್ರ ಎಂಕ್ಲೆ ಬಂಡ ಎಂಕ್ ಒಂತೆ ಖಾರ ಒಂಚೂರು ಜಾಸ್ತಿ ಆ ಒಂದಿಟ್ಟು ಪೋನಾಗ ಖಾರ ಬಜ್ಜಿ ಚಪ್ಪೆದಲ್ಲ ಕಾತಂಡವು ಒಂಚ ನಿಕ್ಲಿಗೆ ಅಂತೆ ಕರೆಕ್ಟ್ ಆವು ಅಂತೆ ಅದೇ ಆತ ಅಂದಾಜು ಆಪುಜಿ ಸೊ ಇಂಕ್ಲೊಂದು ಬಿರಿಯಾನಿ ತಿನ್ನೋಣ ಗೈಸ್ ಈ ವಿಡಿಯೋ ತೂಯರತೆ ಈ ವಿಡಿಯೋ ತೋದು ನಿಕ್ಲಿಗೆ ಇಷ್ಟ ಆದ ಪುಂದೆನ್ವೆ ಒಂಜಿ ದಾದನ ಒಂಜಿ ಡಿಫ್ರೆಂಟ್ ಆದ ಎಂಕುಲು ಒಂಜಿ ಟ್ರೈ ಮಲ್ತೀನಿ ಏಪಲ ಡೈಲಿ ರುಟೀನ್ ಎಂಚಪ್ಪುಂಡು ಬಂಡ ಬೇಲೆ ಮಲ್ಪುನ ಅವು ಒಂದು ಬರಪ್ಪುಂಡು ಒಂಚೂರು ಈ ಸತಿ ಒಂಚೂರು ಡಿಫ್ರೆಂಟ್ ಒಂಜಿ ರೆಸಿಪಿನ ಮಲ್ಪುನ ಹಿಡ್ದು ತಿನ್ಪಿನ ಒಂಚೂರು ಲೈಕ್ ಅಪ್ಪುಂಡತೆ ಅದಕ್ಕೋಸ್ಕರ ರೆಸಿಪಿನ ಒಂಜಿ ತಿನ್ಪಿನ ಐಕ್ ರಿವ್ಯೂ ಕೊರ್ಪಿನ ಒಂಜಿ ಬ್ಲಾಗ್ ಮಲ್ತಾ ಅಂಚ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದ ಪುಂದೆನ್ವೆ ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ ಗೈಸ್ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ವೆ ಟಾಟಾ ಬಾಯ್.